ಒಂದೇನ ಈವ್ನಿಂಗ್ ದ ವ್ಲಾಗ್ ಯಾನಿ ದಾಯಿಗೂರಿಗೆ ಬರ್ತದೆ ಫನ್ನೆ ಎಂಕ್ ಚೂರು ಪಾತ್ರೆ ಬಂಗ ಒಂದು ದಾಯ ಬಂದ ಎಲ್ಲೆಗ್ ಸರ್ಗೆ ತೊಂದಿಲ್ಲ ಯಾನು ಫೈನಲಿ 2 years ಆದು ಅಕ್ಕ ಒಂದು ಎಂಚಿನ ಅವು 1 month ಗ್ಯಾಪ್ ಬಿಡ್ದು ಈ ಮಂತ್ ಪೋದೆ ತೊಂದಿಲ್ಲ ಅವು ಸರ್ಗೆ ಎಂಚೂರು ಕಂತೊಂದು ನಂಚ ಪಾತ್ರೆಗೂ ಪ್ರಾಬ್ಲಮ್ ಒಂದುಂಡು ಸೊ ಇಂಕ್ಲಿಕ್ತೆ ಫೋನ್ ದಿಪ್ಪನು ಪೆರಡೂರು ಜಾತ್ರೆಗೂ ಎನ್ನ ಮಮ್ಮಿ ಮಾಮಿ ಪೂರ ರೆಡಿ ಆತೇರು ಬಲೆ ಪೋಯಿನಮ್ಮ ಇಂಕಲ್ಲ ಗಾಡಿಲ ಹತ್ರ ಸಿಕ್ಕುಜಿ ಅವು ಬನ್ನಿ ಎಂಕಲ್ ಬರ್ಪುನ ಟೈಮ್ ಗಳಿಗೆ ಮಮ್ಮಿ ಎಂಕಲ ಅವ್ರು ಪೋನಗನೆ ರಥ ಹೋಯ್ತು ನಿಂತೇರು ಎಂಕಲಿಗೆ ತೂವರೆ ತಿಕ್ಕಿಂಡು ರಥ ಅಂಚಿನ ಜನಕ್ಕಲು ತುಲಿಗೆ ಎತ್ತು ಜನ ಪೆರಡೂರು ಜಾತ್ರೆಡು ಎಂಕಲ್ ಪೋಯಿನ ಟೈಮಿಂಗ್ಸ್ಲ ಕರೆಕ್ಟ್ ಇತ್ತುಂಡು ಮಾತ್ರ ಜಾತ್ರೆ ಜಾಸ್ತಿ ತಿರುಗರೆಗ್ಲ ಆಯ್ಜಿ ಎಂಕಲಿಗೆ ದಯಪಂಡಾಗ ಒಂಜಿ ಸೈಡು ಹೆವಿ ಸೆಕೆ ಯಾನಿ ಸತಿ ಕುಲ್ಲುಜಿ ದಯಪನ್ನಗ ಎನ್ನೊಟ್ಟು ಡೇರ್ ಲೆಜ್ಜರ್ ಕುಲ್ಲಾರೆಗು ಯಾನೊಟ್ಟು ಇಂಚನೆ ಅವಲಿ ಎಂಕುಲು ಒಂಚೂರು ಗೊಬ್ಬು ನಲ್ಪ ಮಾತ ಸುತ್ತ ಬತ್ತ ಎಂಕ ಗೊಬ್ಬರ ಇಕ್ಲ ಮನಸ್ಸಿತ್ತು ಜಾಸ್ತಿ ತಗೊಂಡಿಕ್ ಅಂಚನೆ ತೂವೊಂದು ಅಂಗಡಿ ಮಾತ ತೂವೊಂದು ಸೀದಾ ದುಂಪೋಯ ದಾದಂಡ ದೆತ್ತೊಂಗ ಹಚ್ಚಿನ ದಾದಂಡ ತಿನ್ಕ ಬನ್ನೊಂದು ಎಂಕುಲು ಪೋಡಿಂದಿ ಒಂದು ರೂಟ್ ತೂನಗನೆ ಗೊತ್ತಾಗುಂಡಿಗಲೆ ರೋಡ್ ಫುಲ್ ರಶ್ ಮೊಗಲ್ನ ರಜ್ಜನ ತಿತ್ತಿನನೆ ಪಾತ್ರ ಇತ್ತಿನಡೆ ಪೋಪುನಿ ಎಂಕ್ ಏರ್ಲ ಪಾರ್ಟ್ನರ್ ಇಜ್ಜಿ ಕೆಬಿತನ ನನ್ನ ತೂಕ ಬಂಡ ಟೆಂಪಲ್ ಎಂಟ್ರೆನ್ಸ್ ಉಂಡು ಅಂಚಿ ಪೋಪುಲ ಕಜ್ಜಿ ಮಾತ್ರ ಆತ ಫ್ಯಾನ್ಸಿ ಬಕ್ಕ ತಿಂಡಿದ ಅಂಗಡಿದ ನಡುಟಿ ಎನ್ನ ಕಣ್ಣಗೆ ಬೋರ್ನಿ ಪುಸ್ತಕದ ಅಂಗಡಿ ಪೋಯೆ ಪುಸ್ತಕ ಮತ್ತೆ ತುಯ್ಯದೆ ತುಂಜಿ ಮಾತ್ರ ಆಲ್ರೆಡಿ ಎತ್ತುದಿತ್ತಿನೇ ಉಂಡು ಇಲ್ಲಡು ಅಂಚ ಅವೇನು ಓದನ್ಗ ಬಂದದ್ದು ಫಸ್ಟ್ ಜಾತ್ರೆ ತಿರ್ಗುನ ಬ್ಯಾರ ಬಚ್ಚಿ ಅಲ್ಲಿ ರಶ್ ಉಂಟಮ್ಮ ಆಸೆ ಕೇಟಿ ಎಂಕಲು ಪರ್ನಿ ಚೂರು ತಂಪಾಡು ಪನಂದು ಕರ್ಮ ಜ್ಯೂಸು ಅಂಚನೆ ಬಕ್ಕ ಎಂಕಲು ಒಂದು ಏನ ಸ್ವೀಟ್ ಕಾರ್ನ್ ತೊಂಡ ಅವೇನು ತಿನ್ನೋ ಒಂದೊಂದು ಸೈಡ್ ತೊಂದು ಅಲ್ಲಿ ಸ್ಪಾರ್ಕಲ್ಸ್ ಮತ ಪುಡೊಂದಿತ್ತು ಮತ್ತೆ ಅಂಚ ಅವೇನು ಮತ ತೋಂಡ ಕೆಲವು ಜೋಕುಲು ಪಾಪ ಬುಲ್ತದು ಪೋಯ್ನೊಂದು ಇಲ್ಲದಾಗಲಿ ಮತ್ತು ಹಠ ಮಂತು ಓನಿತ್ತೇವೆ ಅಂಚನೆ ಅವೇನು ಚೂರು ಅಂತ ಕೊಡ್ತಾವಳು ಸೋಂದು ರೆಸ್ಟ್ ಮಂತು ಗಾಳಿ ದೆತ್ತೊಂದು ತೋಂದು ವಾವ್ ಬಣ್ಣಮ್ಮ ಪಟಾಕಿ ತೂದು ಬಾಲೆ ಬುಲ್ಪಿನಿ ಒಡೆ ಬೋಂಡು ಪಟಾಕಿ ಅಂಚನೆ ಅವಳು ದುಂಪೋನಾಗ ಎನ್ನ ಕಣ್ಣಗೆ ಬೂರ್ನಿ ಇಯರಿಂಗ್ಸ್ ಅವು ಪೊಂಚಕ್ಲೆಗೆ ಮರ್ಲಿಂದು ನಿಕ್ಲಿಗ್ಲಿ ಗೊತ್ತುಂಡು ಅಂಚ ಅಲ್ಲಿ ಪೋದು ಒಂಜಿ ಸ್ಟ್ಯಾಂಡ್ ಅಂಚನೆ ದೆತ್ತೊಂದು ಬತ್ತೆ ಅಲ್ತದ ಬಕ್ಕ ಎಂಕದ ದುಂಬು ಪಿದಾಡಿಯ ಟೆಂಪಲ್ ತೂವೊಂದು ಸೀದಾ ಪಿದಾಯ ಬತ್ತ ಅಲ್ಪದು ನನ್ನ ಪಿದೆ ಪೋಪಿನಿ ಆಂಡೆಂಕಲ್ನ ಜಾತ್ರೆ ಸುತ್ತುದು ಜಾತ್ರೆ ಮತ್ತು ಆಂಡು ಅಲ್ಪದ ಬನ್ನಾಗ ಎಂಕಲ್ಲ ಒರಿಯೊರಿಯನ ಮೋನೆ ತಲೆಗೆ ಆತೀನಿ ಎಂಚಪನೊಂದು ಅಲ್ತಿರ್ದು ಬಕ್ಕ ಯಾನು ಬತ್ತೀನಿ ಶೇಡಿ ಮನೆ ನೇಮ ಅಂದಿತ್ತಂದು ಅದೇಗ ಇದೇಗ ಬರ್ತದು ಎನ್ನ ಇನ್ನಿತ ವ್ಲಾಗ್ ನಾನು ಎಂಡ್ ಮಾಡ್ತೆ ಒಂದು ಫಸ್ಟ್ ಡೇದ ವ್ಲಾಗ್ ಈತು ಬಾಯ್.